ನಮಸ್ಕಾರ ತುಳು ವಾರ್ತೆಗೆ ಸ್ವಾಗತ. ಯಾನ ನಿಖಿಲ್ ಸುರುಕು ಸುದ್ದಿತಿರ್ಲಿ. ಕಣಿಯೂರು ಸಾಲ ಕಟ್ಟಣ ಎದುರಿಸರ ಸಿಕ್ಕಿದಾಯಗೆ ಕುಡ್ಲ ರಸ್ತೆಡ್ ಮಾತಾ ಸೈಕಲ್ ಡಿಸೆಂಬರ್ 8 ಲೈಫ್ ರ್ಯಾಲಿ. ಮರಾಠಿ ದಕ್ಕಲಿಗೆ ಮೀಸಲು ಇಡೆ ಕಾಕಾಜಿ ಸಮಾಪ್ತಿ ಚೆನ್ನಿತಲ. MBA ಓದಿನ ಕಟ್ಟಲೆಯರ್ ಬೈಯಗ್ ಮಲ್ಲ ಸರಕಲ್ವೆ. ಚೆಕ್ಕೆ ಸಾಂಜೋ ರಾಬಿನ್ ಎಂಕು ಗೊತ್ತು ದಾಂತಿನವ ಪಾವಲ. ಗಿಡ ಬೇರೆ ಪುಡಿಪು ತಪ್ಪಿ ಲಾರಿ ತಾಂಟ್ ಕಾಸರೋಡು ಬೂರ್ಣು ಕಂಬ. ಮೊಗವೀಸ್ UAE ಕೂಟ ಆಜನ ಸರ್ತಿದ ನೆತ್ತರ್ದಾನ. ಗೋವಾ ಪೊಯ್ಯ ಜಲ್ ರತಿ ಬೇರ ಎಲ್ಲೆಕ್ಕಲು 50 ರೂಪಾಯಿಗೆ ತಿಕ್ಕುವೇರಿ. ಕರಿ ವರ್ಮ ತಿಂಗಳದಿಂಚಿ ಕನಿಯೂರು ಶಾಲೆದ ಕಟ್ಟಣ ಬಗೆಟ್ ಎದುರು ಬದು ಪಾತ್ರಲು ಪೇಪರ್ ಗಟ್ಟಲು ನಡತ್ತ ನನ ಕೂಕುಗು ನೆತ್ತ ಪಿರಡು ದಾದ ಉಂಡು. 5 ವರ್ಷ ದುಂಬು ಗಿರಾಮಪದಿ ಜೋಕ್ಲಿಗಾತ್ ಈ ಕಾಲೇಜು ಮಂಜೂರಾಂಡ ಸುರುಕು ಕಟ್ಟೋಣ ದಾಂತಿನೇಟಾತ್ರ ಮುಲ್ತ ಸಾಲಿತ ರಡ್ ಕ್ಲಾಸ್ ಬುಕ್ಕ ದಾನದಾರು ಉರಿಯರು ಒಂಜಿ ಕೋಣಿಡ್ ಕ್ಲಾಸ್ ಶುರುವಾದಿತ್ತಂಡ 124 ಜೋಕ್ಲು ಕಾಲೇಜ್ ಕಲ್ತೊಂದಿತ್ತ. ಸುರುಕು ಕಾಲೇಜ್ ಕಟ್ಟೋಣಗಾತ್ ಕಾಮಣ ಗಿರಾಮ ಗಡಿತ ಪಾಡಿಟ್ ಜಾಗೆ ಪತ್ತೆರ ತೂಯಿನವು ಸಮಕಟ್ಟು ಅಜ್ಜಿ ಅದಾಗ ಬೆಳಂದೂರು ಸರ್ವೆ ನಂಬರ್ 19 ಜಾಗಿಗಾತ್ ನಟ್ಟುಗೆ ಪೋಂಡು ಸಾಸೆಕರೈ ಅಂಗಾರ ಕೂಡ ಅವಿನು ಪಂಡೆರ ಅವಾಗ ಕಾಲೇಜ್ ಬೇತಿ ಜಾಗಿಗೆ ಪೋಪುಂಡು ಇನ್ಪಿ ಲಡಾಯಿ ಸುರುವಾಂಡ ಅರಸಾಯದಕ್ಕಲು ಗುಂಪು ಕಟ್ಟದು ಅವೊಂಜಿ ಉಂದೊಂಜಿ ಪಂಡೆರ ಸುರುಬರವು ಸಾಲಿತ ಜಾಗೆಡಿ ಕಾಲೇಜ್ ಕಟ್ಟೋಣ ಆವುಡು ಇನ್ಪಿ ಕೂಲಕ್ಕಡ ಈ ರಡ್ಡು ಜಾಗೆಡ್ ಆವುಡು ಇಂದು ರಡ್ಡು ಗುಂಪು ಲಡಾಯಿ ಮಲ್ತೊಂದುಂಡು ಒಟ್ಟುಡು ಮುಕಲೆ ಅರಸಾಯಡು ನ್ಯೂ ಮಾಡೆಲ್ ಕಾಲೇಜ್ ದಾದ ಆಪುಂಡು ಇನ್ಪಿ ಪೋಡಿಗೆ ಕೆಲವೆರ್ನವು. ಕುಡ್ಲದ RS ಲೈಫ್ ಬದುಕು ಪಾನಿ ಸುಧಾರ್ಕಿನ್ಲೆ ತಕ್ಕಲು ಈ ವರ್ಷದ ಸೈಕಲ್ ರ್ಯಾಲಿ ನಡಪೊಂದುಲ್ಲೆರು. 7ನೇ ವರ್ಷದ ಸೈಕಲ್ ಗಿಡ್ಪು ಡಿಸೆಂಬರ್ 8 ನಡಪುಂಡು ಎಂದು ತೆರೆದು ಬೈದಿಂದು. ಒಂದು 7ನೇ ವರ್ಷದ BSc ಹರ್ಕ್ಯೂಲಿಸ್ ಸೈಕಲ್ ರ್ಯಾಲಿ ಆದುಂಡು ಡಿಸೆಂಬರ್ 8 ತಾರೀಕು ದಾನಿ ಕಾಂಡೆ ಆಚರೆ ಗಂಟೆ ಲೇಡಿ ಹಿಲ್ ಉಲ್ಟೆಡ್ದು ಸೈಕಲ್ ರ್ಯಾಲಿ ಶುರುವಾಪುಂಡು. ಸೈಕಲ್ ಗಿಡ್ಪು ಕೊಟ್ಟಾರ ಕೂಳೂರು ತಣ್ಣೀರ್ ಬಾವಿ ಸುತ್ತೊಂದು ಕೊಟ್ಟಾರ ಮಾಲೆಮಾರ್ ದೇರೆ ಬಯಲ್ ದಾಟದು ಬಿಜಯ್ ಭಾರತ್ ಮಾಲಡು 9 ಗಂಟೆದ ಪುರ್ತುಗು ಕಡೆ ಆಪುಂಡು ಇಂದತ್ತು ತೆರೆದು ಬೈದಂಡ ಕರಿ 7 ವರ್ಷದಿಂದ ಡಿಸೆಂಬರ್ ಸುರುತ ಐತಾರ ಈ ಸೈಕಲ್ ಗಿಡ್ಪು ನಡತುಂಡು. ಈ ಸರ್ತಿ ರಡ್ಡನೆ ಐತಾರ ನಡತೊಂದುಂಡು. ಈ ರ್ಯಾಲಿ ಒಟ್ಟು 17 ಕಿಲೋಮೀಟರ್ ಸೈಕಲ್ ಗಿಡಪುನಾದುಂಡು. ಕರಿ ವರ್ಷ ಈ ರ್ಯಾಲಿಟ್ 74 ವರ್ಷದಗಲೆ ಮುಟ್ಟ ಸಾರತ 500 ಜನ ಸೈಕಲ್ ಗಿಡತಿತ್ತರ. ಈ ವರ್ಷ 2,000 ಜನ ಸೈಕಲ್ ಮಿತ್ತೇರುವರಿಂದ ಅಂದಾಜು ಉಂಡು. ಒಂದು ಪಂತಾತ್ ಕುಡ್ಲ ಸುತ್ತಮುತ್ತು ಪಿರ್ತಿ ಪುಟ್ಟವರೆಗೆ ಈ ಸೈಕಲ್ ಊರ್ಬಲಿ ನಡತೊಂದುಂಡು. ದುಂಬು ಬೆಂಗ್ರೆ ಪೇಜವರ ಪಣಂಬೂರು ಕಡಲೂರು ಇಂದು ಈ ಸೈಕಲ್ ಗಿಡ್ಪು ನಡತೊಂದಿತ್ತಂಡ ಪೆಡಲ್ ಫಾರ್ ಫಿಟ್ನೆಸ್ ಬುಗೆ ಬುಡಂದೆ ಕಲಕಡಪು ಕುಡ್ಲ ಕಾಪು ಇಂಚಿತಿ ಉದ್ದೇಶಡು ಈ ರ್ಯಾಲಿ ನಡಪುಂಡು. 10 ವರ್ಷ ದಾಂಟತಿ ಏರ್ಲಾ ನೆಕ್ ಬರಲಿ ದುಡ್ಡು ಕೊರ್ರೆಗಿಜ್ಜಿ ಮಣ್ಣಗುಡ್ಡ RX ಲೈಪುಟು ಪುದರ್ ಕೊರಲಿ. ಮರಾಠಿ ಜನ ಸಮುದಾಯವನ್ನು ಎಷ್ಟಿ ಮೀಸಲೆಡು ಒರಿತುಂಬಿನ ಸಮಾತಿ ಎಂದು ರಾಜ್ಯ ಸರ್ಕಾರ ಎನ್ನುವ ಸಮಾತ್ ಆ ಬಗೆಟ್ ಕಾಕಾಜಿ ಪಿರದ ತೊನ್ಬ ಎಂದು KPCC ಗುರ್ಕರ್ ರಮೇಶ್ ಚೆನ್ನಿತಲ ತಿಳಿಸಿದರು. ಕೆಳ ಸಭೆ ಮೇಳಲೆಗಾದು ಕಾಸರಗೋಡು ಜಿಲ್ಲೆ ತಿರುಗಾಟೊಡಿತಿ ಕೇರಳ ಪ್ರದೇಶ ಕಾಂಗ್ರೆಸ್ ಗುರ್ಕರ್ ಕಾಸರಗೋಡು ಕಾಂಗ್ರೆಸ್ ಕಚೇರಿಟ್ ಪೇಪರ್ ಗುಟ್ಟಿ ಒಂಜಿನ ನಡಪತ್ತು ಕೆಲ ಸಂಗತಿಯನ್ನು ತೆರಿಪಯರ ಮರಾಠಿ ಸಮುದಾಯದಕ್ಕಲಿದು ಮೀಸಲ್ಪಟ್ಟಿರ್ತು ದೆಪ್ಪುನ ಸರಕಾರದ ತೀರ್ಮಾನ ಸಮಾತ್ ಕಚ್ಚಿತುಲೈ ಪಾತರಂದೇ ಸರಕಾರ ತಾನೇ ತೀರ್ಮಾನ ಮಲ್ತಿನಿ ತಪ್ಪು ಆ ನಿಟ್ಟಿಟ್ಟು ಬರೀ ಕಾಕಚಿ ಪಿರ ದೆತ್ತನೋಡು ಎಂದು ತನ್ನ ಪಾಟಿತ ಸರಕಾರದ ತೀರ್ಮಾನಕ್ಕೆ ಎದುರಾತು ಪಾತಿರಿಯರ ಈ ಜನಕುಲೆಗೂ ಮೋಸ ಮಲ್ಪುನ ಸಮಾತ್ ಇಂದಿತ್ತು ಚೆನ್ನಿತಲ ಪಂಡೆರ ನನ್ನ ಪಡ್ಡೈ ಘಟ್ಟದ ಬಗೆಟ್ ಕಸ್ತೂರಿ ರಂಗನ ವರದಿ ನಮ ಒಪ್ಪಿತಿಜ ಜನ ಸಮಸ್ಯೆ ತೂವಂದೆ ಓವೆಲ್ಲ ಓರನೆ ಜಾರಿ ಮಾಲ್ಪೆರಗಾಪುಜಿ ಬೆನ್ನಿ ತಗಲೆಡ ಪಾತಿರ್ದು ಆ ಸಮಸ್ಯೆ ಪರಿಹಾರ ಮಲ್ಪುವ ಇಂದಿತ್ತು ಚೆನ್ನಿತಲ ತಿರುಪಯರ ದುಂಬುಗುತುಲೆ MBA ಓದಿನ ಕಟ್ಟಲೆಯರ್ ಬೈಯಗ್ ಮಲ್ಲ ಸರಕಲ್ವೆ. ಚೆಕ್ಕೆ ಸಾಂಜೋ ರಾಬಿನ್ ಎಂಕು ಗೊತ್ತು ದಾಂತಿನವ ಪಾವಲ. ಗಿಡ ಬೇರೆ ಪುಡಿಪು ತಪ್ಪಿ ಲಾರಿ ತಾಂಟ್ ಕಾಸರೋಡು ಬೂರ್ಣು ಕಂಬ. ಮೊಗವೀಸ್ UAE ಕೂಟ ಆಜನ ಸರ್ತಿದ ನೆತ್ತರ್ದಾನ. ಗೋವಾ ಪೊಯ್ಯ ಜಲ್ ರತಿ ಬೇರ ಎಲ್ಲೆಕ್ಕಲು 50 ರೂಪಾಯಿಗೆ ತಿಕ್ಕುವೇರಿ.